ಇನ್ನಿಲ ಒಂಜಿ ರೆಸಿಪಿ ಅನ್ನು ಶೇರ್ ಮಾಡ್ಕೊಡೋದಿಲ್ಲ. ಸೊ ಅವು ರೆಸಿಪಿ ಎನ್ನತ್ತು ನನ್ನ ಫ್ರೆಂಡ್ಸ್ ನಕ್ಲು 2 ಜನ ಗ್ರೀಷ್ಮ ಬೊಕ್ಕ ಪೂಜಾ ಪಂಡು ಫ್ರೆಂಡ್ಸ್ ಪಂಡ ಮಿಗ್ದಿನಕ್ಲಿಂದ ಪಂಡಲಿ ಅಕ್ಕಳಿಗೆ ಕಾಲ್ ಮಾಡ್ತಾ ಕೇಳಿರ ಅಕ್ಕ ಎಂಕ್ಲೊಂಜಿ ರೆಸಿಪಿ ಮಾಡ್ತೊಂದಿಲ್ಲ. ಸೊ ಇನ್ನು ಯೂಟ್ಯೂಬ್ ಶೇರ್ ಮಾಡ್ಪಾರ ಕೇಳಿರು. ಸೊ ನಾನು ಓಕೆ ಪಂಡೆ ಸೆಂಡ್ ಮಾಡ್ತೀವಿ ವೀಡಿಯೋ ನಂಚೆಂಗೆ ಸೆಂಡ್ ಮಾಡ್ತಿದ್ದೀರಿ ನಿಕ್ಕಲ್ ಮಂತಿನ ರೆಸಿಪಿದ ವೀಡಿಯೋ ಈಗ ಪಾಡೋದಿಲ್ಲ ತೂಲೆ ಇಷ್ಟ ಅಂಡ ನಿಕ್ಕಲ ಟ್ರೈ ಮಾಡ್ತೇವೆ ರೆಸಿಪಿನ ಯಾಲ ಟ್ರೈ ಮಾಡ್ತಾರೆ. ಸ್ಟಾರ್ಟಿಂಗ್ ವೀಡಿಯೋಕ್ಲೆ ಮಲ್ಪೆರ ಆಯ್ಜಿ ಸಾರಿ. ಸ್ಟಾರ್ಟಿಂಗ್ ಮೈದಾದ ಹಿಟ್ಟು ಮೈದಾ ಐಬೊಕ್ಕ ಚೂರು ಉಪ್ಪು ಚೂರು ಸಕ್ಕರೆ ಚೂರು ತಾರದೆಣ್ಣೆ ಪಾಡ್ದು ನೀರು ಪಾಡ್ದು ಚಪಾತಿದ ಮನ್ಪತಿ ಆತ ಅದಕ್ಕೆ ಮನ್ಕೊಡು ಬೊಕ್ಕ ಉಂಡೆ ಮಲ್ಪೋಡು. tablespoon ಹುಂಚಿನ ಪುಡಿ, ನೆಕ್ಸ್ಟ್ ಅರಶಿನ ಪುಡಿ, ಮಂಜಲ್ ಪುಡಿ, ನೆಕ್ಸ್ಟ್ ಗರಂ ಮಸಾಲಾ ಪೌಡರ್, ಫುಲ್ಲು ಮ್ಯಾರಿನೇಟ್ ಮಂತದಿ ಓಡು ಅಂತ ಪೊರ್ತು ಚೂರು ಆಯಿಲ್ ಚೂರು ಬೆಚ್ಚಾಯ್ಕ ಮ್ಯಾರಿನೇಟ್ ಮಾಡ್ತಿದ್ದೀನಿ ಚಿಕನ್ ಅನ್ನಕ್ಕೆ ನಾವು ಐನ್ ಪಾಡು ಇತ್ತೆ ಒಂದು ಮಿಕ್ಸಿ ಜಾರ್ ದಿಕ್ಕಲೆ ಅದಕ್ಕೆ ರೆಡ್ ಎಗ್ ಬಿಡುತ್ತೆ ಪಾಡಲಿ ಅದಕ್ಕೆ ಬೆಳ್ಳುಳ್ಳಿ
ಯುನಾಲೈನ್ ಐಬಕ್ಕ ಎಡ್ಡೆ ಮುಂಚಿತ ಪೊಡಿ ಉಪ್ಪು ಚೂರು ಸಕ್ಕರೆ ಒಂಜಿ ಅರ್ಧ ಲಿಂಬೆ ಚೂರು ಆಯಿಲ್ ಪಾಡು ನನ್ನ ಕ್ಯಾರೆಟ್ ತೆಂದು ఒక క్యాబేజీ కొంచెం నీరుల్లి ಚೂರು ಕೊತ್ತಂಬರಿ ಸೊಪ್ಪು ಮಿಕ್ಸ್ ಮಾಡಿಬಿಟ್ಟೆ ರೆಡಿ. ಕ್ಯಾರೆಟ್ ಕ್ಯಾಬೇಜ್ ನೀರುಳ್ಳಿ ಮತ್ತು ಪಾರ್ದದ್ದು ಐಕಿ ಎಕಡೆ ಚಿಕನ್ ಮಂದಿದ್ದದೆ ಐನ ಮಿಕ್ಸ್ ಮಾಡಿದ್ದು